Welcome back to Dichu blog. ಎಂಚದವರು ಪೂರಕುಲ. ಇನ್ನಿ ಶನಿವಾರ, ಶನಿವಾರದ ಪೊರ್ತುಡು ಇನ್ನಿ ಊರುಡು ಮಸ್ತ್ ಗಮ್ಮತ್ತದ ಒಂದು ದಾದ ಪಂಡ ತುಳಸಿ ಪರ್ಬ. ಮಾದರಿಗಳ ತುಳಸಿ ಪರ್ಬದ ಶುಭಾಶಯಲು. ಅಂಚಾದ ಎಂಕ್ಲಿ ನೀ ತುಳಸಿ ಪರ್ಬಗು ದುಬೈಡ್ ಆತ್ ಶೋಕುಡು ಆತ್ ಗಮ್ಮತ್ತನ ಮನ್ಪರ ಆಪುಜಿ. ಆಂಡ ಎಂಕ್ಲೆ ಎಲ್ಲಿಯ ಪ್ರಯತ್ನ ಆ ದೇವರಿಗೆ ಒಂಜಿ ಖುಷಿ ಆವಡೋದಕ್ಕೋಸ್ಕರ ಹಿಂಗೆ ತುಳಸಿ ಪರ್ಬದ ಒಂಜಿ ಅರೇಂಜ್ಮೆಂಟ್ ಮಂತೊಂದುಲ್ಲ. ಅಂಚ ಲೈಟಿಂಗ್ ಮತ್ತೆ ಆವೊಂದುಂಡು ತೋಜಿಪಾವ. ಎಂಕ್ಲ ಫಸ್ಟ್ ಪ್ರೊಸೆಸ್ ಇದ್ದು ಲಾಸ್ಟ್ ಲಾಸ್ಟ್ ಪೂಜೆ ಮುಟ್ಟ ಇಂಚ ಮತ್ತ ಮಂತ ಅಂದು. ಅಂಚ ಅದನ್ನ ಶಿವರಲ್ಲೇರು ಶಿವರ. ನಮಸ್ಕಾರ. ದಾದಾ ಒಂದುಂಡು ಇರ್ನ ಬೇಲೆಡ್? ಡೆಕೋರೇಷನ್ ಮಂತ್ ರೆಡಿ ಆವೊಂದುಲ್ಲ. ಡೆಕೋರೇಷನ್ ಪಂಡ ಲೈಟಿಂಗ್ ಪೂರ ಪಾಡ್. ಲೈಟಿಂಗ್ ಬೋರ್ಡ್ ನಮ್ಮ ಊಡು ಕುಕ್ಕು ತಪ್ಪು ಮತ ಪಾಡ್ಲಕ ಆಪುಜಿ. ಅಂಚ ಅದು ಖಾಲಿ ಒಂಜಿ ಮಿನಿಚರ್ ಬೊಕ್ಕ ತುಳಸಿ ಉಂಡು. ತುಳಸಿ ಮುಲು ಬಾರಿ ಶೋಕದ ಉಂಡು ಎಂಕಲ್ದ. ಅಂಚ ಅದು ಮುಳು ದೀಪದ ಒಂಜಿ ಎಂಕ್ಲೆ ಆರ್ಟ್ ಆರ್ಟ್ ಮಂತದ್ದು ಮಲ್ತಿದ್ದೇರು ಮೇರೆ ಮೇತ ಪ್ಲಾನರ್ ಬಾಯ್. ಎಂಚ ತುಳಸಿ ಬರ್ಬ ಗಮ್ಮತ್ತುಂಡ? ಬಾರಿ ಗಮ್ಮತ್ತುಂಡ. ಎಲ್ಲಿ ಮಾಡ್ತದ ಊರುಡು ಇತ್ತಲಾಗ ಮಂಪೆರ ಆಪುಜಿ ಅದೇ. ಅಂಚ ಅದು ಅಲ್ಲೇ ಮಾತ ಲೈಟಿಂಗ್ಸ್ ಮಾತ ಪಾಡ್ದಿರು. ಸೂಪರ್ ಉಂಡು. ಅಂಜನೆ ಪಕ್ಕಿಲ ಪೂರ ಉಂಡು ತುಲೆ. ಪಕ್ಕಿಲ್ಲ ಪಕ್ಕಿಲ್ಲ ತುಳಸಿ ಬರ್ಪ ಬರ್ಪೆಗೆ. ಸ್ವಲ್ಪ ಬಾರಿ ಒಂಜಿ ಎಲ್ಲಿ ಮಟ್ಟದ ಗಮ್ಮತ್ ಮಂತಾರಲ್ಲ. ಎಲ್ಲಿ ಮಟ್ಟದ. ಎಲ್ಲೇ ಮಾಡಿದ್ರೆ ಮನ್ಪುಗ. ನಮಕ್ ಮಲ್ಲ. ನಮಕ ಮಲ್ಲ ಅಂದ್ ಕರೆಕ್ಟ್. ಅಂಚ ಲೈಟಿಂಗ್ಸ್ ಮತ್ತೆ ಬೇರೆ ಅವನುಂಡು ಒಲ್ಪದ ಕಣ ಇದೀನಿ ಲೈಟ್ ಲೈಟಿಂಗ್ಸ್ ಸರ್ ಕುಡ್ಲದ. ಸ್ವಲ್ಪ ಊರ್ದ ಬರೀ. ಬಜಲೆಕೆರೆ ಇರ್ದ. ಚೈನಾ. ಲೈಟ್ ಚೈನರ್ದು ಲೈಟಿಂಗ್ ಮನ್ಪುನ ಒಲ್ಪದ ಇದೀನಿ. ಊರುಡ್ದು. ಅತ್ತು ತುಲೆ ಮೊನೆ ತುಲೆ ಅಡಿಗೆದಾರ ಹತ್ತು ಸರಿ ಇಲ್ಲ ಮಾತ್ರ ಫುಲ್ ಲೈಟಿಂಗ್ಸ್ ಪಾಡ್ದೇರು. ಅಂಚ ಅಂತಲೇ ವ್ಯೂ ತೂಲಿ. ಸೂರ್ಯಾಸ್ತದ ಸಮಯ. ನಮ್ಮ ಫೋರ್ತ್ ಫ್ಲೋರ್ ಅತ್ತೊಂದು. ಫೋರ್ತ್. ಫೋರ್ತ್ ಫ್ಲೋರ್. ನಾಲ್ನೇ. ನಾಲ್ಕನೇ ಫ್ಲೋರ್. ಬಾರಿ ಶೋಕ್ ತೋಜೊಂದು ವ್ಯೂ. ಸರಿ, ಎಂಕ್ಲು ಲೈಟಿಂಗ್ ಮನ್ಪುನ ವ್ಯವಸ್ಥೆ ಮನ್ಪುಗ ಬಕ ಪೂ ಮಾತ ಪಾಟ ಉಂಡು. ಐನಿಗೆ ಟೈಮ್ ಲ್ಯಾಪ್ಸ್ ತೂಲೆ. ಅಜಿನ ಏರನ ವೀಡಿಯೋ ಪತ್ತನಕ್ಲು ಇತ್ತನಕ್ಲು ಕೊರ್ಪ. ಹಲೋ ಗಾಯ್ಸ್, ಎಂಚ ಒಂದುಂಡು ಡೆಕೋರೇಷನ್ ಮಾತಾ? ಊರುಡು ಇತ್ತಂಡ ಒಂಜಿ ಲೈಟಿಂಗ್ ಪಾಡ್ನ ಖುಷಿ ಬೇತೆ. ಲೈಟಿಂಗ್ ಪಾಡ್ದು ಬಕ್ಕ ತುಳಸಿ ಕಡೆ ಸುತ್ತ ನಾಲ್ ಕಂಬ ಪಾಡ್ದು ಐಕ್ ಕುಕ್ಕು ತಪ್ಪು ಕಟ್ಟದ್ದು ಬೊಕ್ಕ ರಾತ್ರಿ ಒಂಜಿ ಬಟ್ರ್ ಲಾಕ ಒಂಜಿ ತಾನೆ ದರ್ತದ ಅವಲ್ಲ ಹಿಂಗ್ ಮಕ್ಕನ್ ಅಂತ ಒಂದೇರು ಎತ್ತ ಕಟ್ಟಿದೆ ಅಂತ ಆದ್ರೆ ಅವ್ ತಾನೇ ಸರಿ ಬುಡ ಉಂಡ ಇಜ್ಜಲ್ಲ ಗೊತ್ತಾವಂದಿದ್ದೆ. ಅಂಚ ಈಗಿನ ಎಕ್ಸ್ಪೀರಿಯನ್ಸ್ ಬಂದು ಎಂಚ ಅವಂತನು ಬಂದು. ಹಾ, ಇಂಗ್ಲ ದೀಪಾವಳಿ ಇದು ಜಾಸ್ತಿ ತುಳಸಿ ಪೂಜೆ ಗೆಡ್ಡೆ ಗಮ್ಮತ್ತು ಬಂದು. ಅಂದೆ. ಬೊಕ್ಕ ಇಲ್ಲದ ಕೈತಲ್ಲ ಇಲ್ಲದಕ್ಕೆ ಮೊದಲೇ ತೊಂದಿತ್ತ. ಆರ್ ಬರೀತಾರ ದಾದ ಮಂತೊಂದುಲ್ಲೇರು ದಾಲ ಹೆಲ್ಪ್ ಮಂತೊಂದುಲ್ಲೇರ? ಅಂದ್ರೆ ಆರ್ನೇ ಮೇನು ಅಲ್ಲ ಈಗ ಅದೇನು ಸಲಿಕೆ ಸೈಡ್ ಸೈಡ್ ಇದಾವ. ಓಕೆ ಓಕೆ ಅಂದ್ರೆ ಎಂತ ಮಕ್ಕಳು ಮಾಡುದಾ ಅವರು? ಅವರ ಮುಖದಲ್ಲಿ ಗಡ್ಡೆ ಇಲ್ಲ ಅಂತ ನೀವು ಮಕ್ಕರ್ ಮಾಡುದಾ? ತೋರಿಸಿ, ಗಡ್ಡೆ ಉಂಟು ನೋಡುವ. ನೋಡ ಈಗ ಮುಖ. ಹೋಗ್ತದೆ. ಈಗಲ್ಲ ಮುಖ ತೋರಿಸ. ಅಷ್ಟು ಚಂದದ ಹುಡುಗ ಆಗ್ಬೋದು ಅವನಿಗೆ ಕರ್ಮದ್ದು. ಮುಂಚಿನ ಸ್ಕಿಲ್ಸ್ ಮಾರೆ ಕಾರ್ಡ್ ಕೈಟ್ ಮಾತ ಬೇಲ ಅಂತ ಒಂದಿರು. ಸಕಲ ಕಲಾ ವಲ್ಲಭ ಪಂಡನ್ ಮೇಕ್. ದುಬೈಡ್ ಬೇಲೆ ಇತ್ತು ಮುಂಚೆನೆ. ಒಂಜಿ ಬೇಲೆ ಒಂದತ್ತು ಪರ್ಮನೆಂಟ್ ಒಂಜಿ ಬೇಲೆ ಆಯ್ತು. ಬೇರೆ ಒಂಜಿ ಕಂಪನಿ ಬೇಲೆ ಅಂಪುನಾಗಲ್ಲ ಒಂಜಿ ಬೇಲೆ ಬಂದು ಇಜ್ಜಿ. ಕೈಟ್ ಕಾರ್ಡ್ ಮಾತ ಬೇಲೆ. ಆಯ್ ಪೋಂಡ ಆಯನ ಬೇಲೆ ಅಂಕು ಬೇಪೋಣ ಬೇಲೆ ಬೇಲೆ ಮ್ಯಾನೇಜರ್ ಪ್ರಜೆ ಬಂದ್ರೆ ಮ್ಯಾನೇಜರ್ನ ಬೇಲೆ ಕೊಡ್ನ ಅಂಚೆ ಸಂಬಳ ಕೊಡ್ತಾನೆ ಎಡ್ಡ ಆತು. ಒಳ್ಳೆ ದುಬೈ ಆಯ್ತು ಒಂತೆ ಅಲ್ಲ ಒಂತೆ ಕಾಸು ಹಾಕುಂಡು ಅಡು ಬಂದ ಎಂಕ್ಲು ಮಿತ್ತ ದೊರಿಯೊಂದು ಪೂಜಿ ಕಾಸು. ಮೆರೆಗ್ ಆಪುಂಡು ಮೆರೆಗ್ ಬ್ಲಾಗ್. ಎಂಕ್ ಬ್ಲಾಗ್ ಅಂದ್ರೆ ಐಫೋನ್ 14 ದೆತ್ತದೆ ಬ್ಲಾಗ್. ಎಂಕ್ಲೆಗ್ಲ ಪೇಮೆಂಟ್ ಬರೋಡಿ ಸತಿ. ಪಕ್ಕಪ್ಪ. ಬಾಕ್ಸ್ ಬೋರ್ಡ್ ಇಂಚ. ಎನ್ನ ಡಬ್ಬೆಡ್ ಉರ್ಕರ್ನ. ಇಕ್ಲೆ ಕೊರ್ಪುಂಡು. ಎಲ್ಲಿ ಡಬ್ಬೆ ತೊಂದ್ರೆ ಅಪ್ಪಗ ಬೇಗ ಹುರ್ಕರ್. ಹಾ. ಓ ಇರು ಸರಿ. ಈರ್ನ ಮಂಡಿ ಕೊಂಚ ಕೊರಡಿ ಡಿಮ್ ಅಂದು. ಸರಿ. ಒಂದು ವಾರ ತಿಲಕತ್ತು. ವೀಕ್ಷಕರೇ ವೀಕ್ಷಕರೇ, ಎಂಕ್ಲೊಂಜಿ ಎಲ್ಯ ಮಟ್ಟದ ಲೈಟಿಂಗ್ಸ್ ಮಾತ ಆಂಡ್. ನನಗ ಅದು ಒಂಜಿ ಮಲ್ಲ ಸ್ಟೂಲ್ ಒಂದು ಇಯರ್ ಉಂಡು. ಪೀಠ. ಹೂ ಪೀಠ, ಸಾರಿ, ಬೇರೆ ಗೊತ್ತುಂಟು. ಬೇರೆ ಕನ್ನಡ ಇಂಗ್ಲೀಷ್ ವಿದ್ವಾಂಸರು. ವಿದ್ವಾಂಸರು. ಅಂಚ ಅದು ಈ ಪೀಠನ ಫುಲ್ ಉಂಡು. ಒಂದು ಪೀಠ ನೇನು ತುಳಸಿ ತುಳಸಿ ದೀದ್ ಒಂದು ರಡ್ಡ್ ಕಂಬಳ ಮಂತದ್ದು ಹೂ ಬಾಡ್ರೆ ಅಂದೆ. ಅವು. ನಮ್ಗು ಇಲ್ಲಡೆ ಗುರುದೀಪ ಮಾತ ಕಟ್ಟೋದಿತ್ತ ಇತ್ತೆ. ಎಲ್ಲೆ ಮಟ್ಟದ ಒಂಜಿ ಕಲೆ ಆ ಊರದ ದುಂಬುದ ನೆನಪವನೊಂದು. ಪಪ್ಪನ ಗುರುದೀಪ ಕಟ್ಟುನ ಇಲ್ಲಡೆ ಬಂತು ಬಿದಿರು. ಅಂದೆ. ಹಾ. ಮುಲ್ಪ ಮಲ್ಪೊಲಿ ದಾದ. ಗುರುದೀಪ ಬಿದಿರು ತಿಕ್ಕೊಡಿ. ರಿಸೋರ್ಸಸ್ ತಿಕ್ಕು ಜೊತೆ. Sources resources. ಮಲ್ಲುಂಡಿ. మీరు ಗಂಟು ಕೋರ್ಡಿನೇಟ್ ಬಾಲಿಶ್ವರ ತುಲೆ. ಬ್ರಹ್ಮ ಗಂಟಿ ದೆಪ್ಪರಾಬುಜಿ ಬಕ್ಕ. ಅದೇ ಗಂಟು ಮಾಡ್ತಾರೆ. ಕುಕ್ಕೆ ತಿಕ್ಕಾಯ. ಆಪ್ಷನ್ ಇಜ್ಜೆ. ಆಪ್ಷನ್ ಆಪ್ಷನ್. ನೂಲ್ ನೂಲ್ದಾತನ ಗಂಟು ಕಡುವುದಿಲ್ಲ, ಅದೇ ಅದೇ ಬಂಗಾರದ ಕೊಡುವಂತೆ. ಕಾಸ್ಟ್ಲಿ. ಕಾಸ್ಟ್ಲಿ ಇದು ಬ್ರಹ್ಮ ಗಂಟಿಗೆ. ಬಾಯ್ ಬರ್ತದೆ ಎಂಗ್ಲ ವಾರಸುದಾರರು. ಮೇಕಪ್ ಮಾತಾಂಡೇರು. ಇಜ್ಜಿ ಬಾಯ್, ಜಸ್ಟ್ ಹ್ಯಾಂಗ್ ಮಾಡ್ತಾರೆ. ಎಂಚ ಇನಿಯಾವ ತುಳಸಿ ಪೂಜೆ ಇನಿ? ತುಳಸಿ ಪೂಜೆ ಎಲ್ಲ ಹಾಕೊಂಡು, ಎಂಗ್ಲ ಗಂಟೆ ಕಟ್ಟೆಲ್ಲ ಹಾಕೊಂಡು, ಬೊಕ್ಕ ಬಾಯಿನ ಬೊಕ್ಕ ಪೂಜೆ ಉಂಡು. ಓ ಬಾಯ್, ತೂಳೆ ತೂಳೆ. ಸ್ಪೆಷಲ್. ಎಂಗ್ಲ ಸ್ಪೆಷಲ್ ಕುಡ್ಲಡ್ ತಪ್ಪಾದಿನಿ, ಗಂಟೆ ಕಟ್ಟನೆಂದೇ ಕುಡ್ಲಡ್ ತಪ್ಪಾದಿನಿ. ಎತ್ತಿತ್ತು ಬರೋದು. ಗಂಟೆ ಜಾರೊಂದುಂಡು. ನಂದು ಮರ್ಯಾದೆ. ಗಂಟೆ ಹೋದು ಮಾಡ್ಲಿಕ್ಕೆ ಆಗ್ತದ. ಇದು ಗಾಳಿಪಟ ದಾದನ ಅಂತ ಒಂದು ಪ್ಲಕ. ನಮ್ಮ ಇಲ್ಲ, ಹಾ ಎಕ್ಸ್ಟೆನ್ಷನ್. ಲೈಟ್ ಆನ್ ಅತ್ತ ಒರಿಜಿನ ಪೂರ ಲೈಟ್ ಪೂರ ಸೆಟ್ ಆಗ್ತದ. ಎಕ್ಸ್ಟೆನ್ಷನ್ ಕೂಡ. ಎಕ್ಸ್ಟೆನ್ಷನ್ ಬೇಕು. ಅವನು చెప్తాನೆ ತಪ್ಪಾಯನ ಅವು ಬೋರ್ಡ್ ಹೋಯ್ತು ಪುಗೆ ಬರಲ್ಲ ತುಳಸಿ ದಪ್ಪಿ ಹೊಡ್ದು ಹೊರಡು ಪುಗೆ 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 ಪುಗೆ. ಬಾಯ್, ಪುಗೆ ಕರೆಕ್ಟ್ ಬರ್ತಾನೆ, ನಾವು ನಿಮ್ಮದು ಪುಗೆ ಬರ್ರ ಇಲ್ಲಿ. ಅದೇ ಡಾಂಬರ್. ಎಡೆ. ಮಾತಾಡಮ್ಮ. ಭಾರಿ ಐಡಿಯಾ, ಎಡ್ಡೆ ಐಡಿಯಾ. ನಂದು ಗೊತ್ತುಂಟು ದಾದ ಅಂದು ಒಂದು ಬಕ್ಕ ಇಜ್ಜ ಎಂಗಲ ಒಂಜಿ ಎಫೆಕ್ಟ್ಸ್ ಕೊರೊಂದುಲ್ಲ ಈಗ ಆ ಬಕ್ಕ ಅನ್ಪೆ ದಾದ ಅಂದು ಇತ್ತೆ ಖಾಲಿ ಇತ್ತೆ ತೂಲೆ ಇತ್ತೆ ಇತ್ತೆ. ಮ್ಯಾಜಿಕ್ ಬಾತ ಬೊಕ್ಕಾತೆ. ಬಕ್ಕ ರೆಡಿ ಪೂರ ಲೈಟಿಂಗ್ ಇಂಗ್ಲೇ ಮಂಚಿನಿ ಯಾನೇ ಮಂಚಿನಿ ಪೂರ ಸಾಕಾಣ್ ಮಂಚಿತ್ತೆ ಕುಲೊಂದೆ ಇತ್ತೆ ಟೆಸ್ಟಿಂಗ್ ಟೆಸ್ಟರ್ ಬೈದೇರು ಕನೆಕ್ಷನ್ ಬರ. ಬೇರೆ ಡೆವಲಪರ್ ಲ ಬೇರೆ, ಟೆಸ್ಟ್ ಲ ಟೆಸ್ಟ್ ಅಲ್ಲ ಬೇರೆ ಮಾರೆ. ಮಕ್ಕ ಒಂದು ಮಗ ಡೆಮಾಲಿಷರ್ ಡೆಮಾಲಿಷರ್ ಲಂಬಿ. ಕರೆಂಟ್ ತುಪ್ಪುನ ಅದು. ಅಡ್ಡು. ಕರೆಂಟ್ ದಾರ ಊರು ಹೋಗ್ತಾರೆ ಅಂಚ ಅರ್ನ ಪೂರ ಬೇಲೆ ಇಂಕ್ಲೆ ಬಂತೊಂದುಲ್ಲ. ನಾಲು. ಕೊಂಡು ಓಕೆ ತುಕ ತುಕ ಓ ಪುಡ ಉಂಟುಲೆ ರೆಡಿ ಪ್ಲೇ ಪುಡ ಉಂಡಿತ್ತೆ. ಬಲಿಪ್ಲೆ ಬಲಿಪ್ಲೆ ವಾದ. ಆ ಒಂಜಿ ಬತ್ತುಂಡು, ಓ రెండు ಬತ್ತುಂಡು, ಆ ನಾಲು. ನಾಲು ಮುಲ್ತ ಮುಲ್ತ. ನಾಲ್ಕು ಬತ್ತುಂಡು. ಇತ್ತೆ ಎಂಗಿಲ್ ತುಳಸಿ ಪೂಜೆಗೆ ರೆಡಿ ಆತ. ಊರುಡು ಅಮ್ಮಲ್ಲೇ ತುಂಬ ಇದೆ ಎಂಕ್ಲಿ ತುಳಸಿ ಪೂಜೆಗೋಸ್ಕರನೇ ಐಕ್ಯ ವೈದಿನಾರು ಪೂಜೆಗೆ ತೆಂಗಿಲ್ ರೆಡಿ ಆತಜ. ಪೂರ ರೆಡಿ ಆಗ್ತಾರೆ. ಎಂಗಿಲ್ ನೆಕ್ಸ್ಟ್ ರೌಂಡ್ ಪೋದ್ ಬರ್ಪ ಫಸ್ಟ್. ಬುಷ ಬುಷ ಮಂತದ್ದು. ಡೆಕೋರೇಷನ್ ಮಂತದ್ದು. Decoration ಮಂತದ್ದು. ಡೆಕೋರೇಷನ್ ಮಂತದ್ದು ತುಲೆ. ಬಾಯ್ ದಾದೆ ಬಾಯ್ ಬಾಯ್ ಟ್ರೆಡಿಷನಲ್ ಅದು ಹಾ. ಒಂಜಿ ಆಯುಧ ಪೂಜೆ ಆಗ್ತಿದ್ದಿನ ತುಳಸಿ ಪೂಜೆಗೆ. ಹಾ. ಅಂಚ ಅದು. ಬಾರಿ ಟ್ರೆಡಿಷನಲ್ ಅದು. ಟ್ರೆಡಿಷನಲ್ ಉಪ್ಪುಗಾರಂತೆ ಅಂತೀನಿ. Very good. First time ಹಾ. ಮದುವೆ ಬುಡಿಬೇಕಿದ್ದೆ ನಾನು ಟ್ರೆಡಿಷನಲ್ ಅಂಗಿ ಮಾಡ್ತೀನಿ. ವೆರಿ ಗುಡ್ ಬಾಯ್, ಶೋಕ್ ದೋಜೊಂದುಲ್ಲ ಬಾಯ್ ಹಾ. ಒಂಜಿ ಮಾಮೂಜಿ ಮಾಮೂಜಿ ಲಗದ ಉಂಟು, ಓಲ್ಡ್ ಮಾಮೂಜಿ ನಕ್ಲು. ಎಂಗ್ಲು ಬಂಡಿ ಜೈರೆ. ಊರ್ದ ಮಾಮೂಜಿ ನಕ್ಲು ಎಂಚ ಗೊತ್ತುಂಟು ಆಗ ಒನ್ ಪೇರು. ಒಂಜಿ ಈ ದೇವರನ ಪದ್ಯ. ಅಲ್ಲ, ಬರಿ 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 ಬರಿ. ದೇವರನ ಪದ್ಯಕ್ಕೆ ಎನ್ನ ಒಂಜಿ ಓ ಇದು ದೇವಸ್ಥಾನದ ಒಂಜಿ ಫೀಲ್ ಅವನಿಜ್ಜ, ಬಾರಿ ಶೋಕ ಅವನಿಜ್ಜ. ಭಕ್ತಿಯ ಭಕ್ತಾದಿನ ಕ್ಲಾತ. ಹಾ. ಒಂಜಿ ಭಕ್ತಿಮಯ ಒಂಜಿ ಟೈಮ್ ಇತ್ತೆ. ಹಾ. ಆ ಟೈಮ್ ಇತ್ತೆ ಭಕ್ತಿಮಯ ಜಾಸ್ತಿ ಇಪ್ಪುಡು. ಹಾ. ಸೊ ಅಂಚ ಅದು ಭಕ್ತಿ ಭಕ್ತಿ ಬರೋದು ಭಕ್ತಿಮಯ ಅದು. ದಾದೆ ಒಂದು ಪ್ರಸಾದ ಪ್ರಸಾದ. ಅವಲೆ ಅವಲೆ. ಬೇರೆ ಎಂಗ್ಲ ಭಟ್ರು. ಹಾ. ಅದು ಇದು ಪೂಜೆ ಮನ್ಪುನ ಬೊಕ ಸದ್ ಸುಧಾರಿಕೆದ ಭಟ್ರು ಬೇರೆ ನೀ. ಹಾ ಹಾ, ಹೆಲ್ಪರ್ ಅಸಿಸ್ಟೆಂಟಾ? ಸುಧಾರಿಕೆ. ಹಾ, ಓಕೆ, ಇತ್ತೆ- ಅಸಿಸ್ಟೆಂಟ್ ಮನ್ಪುಜೆರು. ಹಾ. ಸುಧಾರಿಕೆ. ಸುಧಾರಿಕೆದ ಭಟ್ರು. ಹಾ. ಅಸಿಸ್ಟೆಂಟ್. ಹಾ, ಸಾರಿ. ಚಾದಿತ್ತು ಪ್ರಸಾದ ತಿರಂದಲ್ಲೇರು. ಬಜಿಲ್, ಬಜಿಲ್ ಪ್ರಸಾದ್. ಅಂತ ಇನ್ನಿತ ಈ ಕಾರ್ಯಕ್ರಮ ತುಳಸಿ ಪೂಜೆದ ಹಾ. ಅಡ್ಡೆ ಮಂತ್ ನೆರವೇರ ಕೊಡ್ತೀನಿ ಶಿವರೇಗ್ಲ, ಹಾ. ಅಣ್ಣರೇಗ್ಲ, ಹ್ಮ್. ದೀಕ್ಷಿತರೆಗ್ಲ. ದೀಕ್ಷಿತರೇಗ್ಲ, ನೀರೇಗ್ಲ ಈ ಮಂತಿನ ಬ್ರಾಡ್ಕಾಸ್ಟ್ ಐನ್ ಐನ್ ಪೂರ ವಸ್ತು ಆರಿಕೆ ಮಂತಿದೆ. ಹಾ. Thank you. ಹ್ಮ್. ಬಾಗ ಮುಗಿಲಿ ಪ್ರೋಗ್ರಾಮ್. ಮಸ್ತ್ ಖುಷಿ ಆಯ್ತಾ? ಇದು ಭಾರಿ ಸೂಪರ್ ಆಂಡ್. ಆಯ್ತು, ನೆಕ್ಸ್ಟ್ ನಮ್ಮ ನಡೆ ಕಾರ್ಯಕ್ರಮ ಎಂಡ್ ಬಂದದ್ದು. ಪೂರ ಬರ್ಪಿ ವರ್ಷ ಪೂರ ತುಳಸಿ ಪೂಜೆ ಮಾಡ್ದಾಗ ದೇವ್ರ ಎಡ್ಡೆ ಬಂದದ್ದು. ಅದ್ನೆಡ್ಡ ದೇವ್ರ ಪೂರ ಎಲ್ಲ ಎಡ್ಡೆ ಬಂದು ಪಡೆದು ಪೂರ ಎಡ್ಡೆ ಬಂದು ಓಂ ಪೂರ ಮಾಡಿದ. ಹಾ. ಭಾರಿ ಶೋಕ ಆದಾಂಡು. ಹಾ. ಪ್ರಸಾದ ಪೂರ ಬಂದು ಕೊಟ್ಟು ಅಣ್ಣನ ರಾತ್ರಿ. ಒಂದು ಇಲ್ಲೇ ಮಟ್ಟದ ಮನಸ್ಸು ಮಂದಿ ಮನಸ್ಸು ಒಂದು ಕಾರ್ಯಕ್ರಮ ಬಂದ. ಉಂಡು. ಶೋಕ ಬಂತು ಹಾಗೆ ತಿಂದು. ಮಾತ್ರೆಗಳ ತುಳಸಿ ಬರ್ಬೋದ. ಮಾತಾಡಿದ ತುಳಸಿ ಪರ್ಬದ ಶುಭಾಶಯಗಳು. ಅಂಚೆ ನಿಖಿಲ್ ನಿಖಿಲ್ ಬಂತ ಒಂದು ತುಳಸಿ ಪೂಜೆನ ಭಾರಿ ಒಂಜಿ ಗಮ್ಮತ್ ಬಂತ್ಲೆ. ಒಂಜಿ ಪುರಾತನ ಕಾಲದ ಬೈದಿನ ಒಂಜಿ ಪ್ರಥ. ಹಾ. ಅವನ್ ಎದುರು ಕಂಟಿನ್ಯೂ ಬಂದ ಅನ್ಕೊಳ್ಳಿ. ತುಳಸಿ ಬಂಡ ಗೊತ್ತಿರೋ ದಾದಾ ತುಳಸಿದ ಹಾ. ಮೀನಿಂಗ್ ತುಳಸಿನ ಮದುವೆ ನೀ. ಎಸ್. ಅಂದ್ರೆ ತುಳಸಿನ ಮದುವೆ ಅಂತ ತುಳಸಿನ ಮದುವೆಗೆ ತುಳಸಿದ ಪೂಜೆ ಮಾಡ್ತೀನಿ. ಆಯ್ತಾ, ಡೀಟೇಲ್ ಅದು ಗೊತ್ತಿಜ್ಜಿ ಅವು. ನಿಮಗೆ ಗೊತ್ತಿದ್ರು ಅಂತ ಕಮೆಂಟ್ ಇಡಬಾರ್ದು. ಮಾಡ್ಲೆ. ಹಾ. ಇಂಚನೆ ಮಾತಿರಲ್ಲ ಆಗ್ಲ ಪಿರನ್ ಸರಿ ತುಳಸಿ ಹಬ್ಬದ ಶುಭಾಶಯ. ಪಟಾಕಿ ಬಿಡ್ಲೆ, ಸ್ವೀಟ್ ತಿನ್ಲೆ, ಮನಸ್ಸು ಮಂಪ್ಲೆ. ಹಾ. ಬ್ಯಾಟ್ರಿ ಜಂಪ್ಲೆ. ಅಲ್ಲ, కొంచెం ಪಟಾಕಿ ಬಿಡ್ರಿ. ಪಟಾಕಿ ಬಿಡ್ರೆ ಬಾಕಿಂಡು ಎಂಗ್ಲು ಪಟಾಕಿ ಬಿಡುಪ. ತೂಲೆ ಪಕ್ಕಡೆ ಎಂಗ್ಲು ಗಿಡ ಪೋಪ. ಬಾಯ್ ಬಾಯ್. ಕರೆಕ್ಟ್.